Deton. Engkain natin. Taas marpila ka magbili. ಹಾಯ್ ಗೈಸ್, ವೆಲ್ಕಮ್ ಟು ಮನೀಶ್ ಶೆಟ್ಟಿ ವ್ಲಾಗ್ಸ್. ನಮ್ಮ ಇನಿ ಒಂದು ಪ್ಲೇಸ್ ಹೋಗಿ ಒಂದು ಊರು ಅಲಂಕಾರ ಬೈದ ನಮ್ಮ ನೆಕ್ಸ್ಟ್ ಸುಬ್ರಹ್ಮಣ್ಯಪುರ ಸೈಡ್ ಇಂಚ ಕತ್ತಿದಿ ಒಂದು ಪೋಂದಿಲ್ಲ ನೆರ್ಜೇರು ಮಲ್ಲೆತ್ತು ಐತೆ ನಮ್ಮ ಇಲ್ಲಿ ಕ್ಯಾಮರಾ ಹೇಗೆ ಸುರೇಶ್ ಕಲೆಕ್ಟ್ ಅನ್ಕೊಡ್ತಿದ್ದೆ ಬ್ಯಾಗಿದೆ. ನಮಸ್ತೆ. ಯಾವ ಮೂಜೆದು ಈ ನೆನಕುವೈದಿನ ಅವು ಇತ್ತೆ ಅವನಾಯಿ ನನ್ನ ಮಗಳು ಅವು ಮಂಜು ಶೂಟು ಬೈದ ಮುಲ್ಪ ಬರ್ನಾಗ ಅಲಂಕಾರ ಬೈದ ಶೂಟ್ದ ಬಾರಿ ಪರ್ಫೆಕ್ಟ್ ಟೈಮಿಂಗ್ಸು ಒಂಜಿ ಇರಿಜ್ಜಿ ಹಂಚುವಲ್ಲಿ ಗಮ್ಯ ಪ್ರೊಡಕ್ಷನ್ ಇನ್ನಿತ ಶೂಟು ಅಲಂಕಾರಡ ಒಂದುಂಡು. ಎಸ್ ಓ Rolling. Action. Only one more. Rolling. Action. Action. ಅಣ್ಣ ಹಾಯ್ ಟೀಮ್ದ ಬಗ್ಗೆ ಬನ್ನಿ ಇದು ಮ್ಯೂಟ್ ದಿತ್ತು ಈ ಪನ್ನ ಇಲ್ಲಿ ನಮ್ಮ ತಂಡ ಗುಂಜಿ ಮನೀಶ್ ಶೆಟ್ಟಿ ಪನ್ನಾರು ಬಾರಿ ಮಲ್ಲ ಕಲಾವಿದ ಹೆಂಚಿನ ಒಂದ ಹೆಂಚಿನ ಒಂದು ಅದ್ಭುತ ನಾವು ಇವಾಗ ಸೆಕೆಂಡ್ ಲೊಕೇಶನ್ಗೆ ಬಂದಿದ್ದೇವೆ. ಈಗ ಇವರಿದ್ದಾರೆ ಸ್ನೇಹಲ್ ಅಂತ. ಇವ್ರಿಗೆ ನೀವು ಕಾಂತರ ದಡ್ಡ ಪ್ರವೀಣ ಅವರ ಅಣ್ಣನ ಮಗ ಹಾಂ ಫೀಲ್ ಕ್ಲಿಯರ್ ಅಲ್ಲಿ ಬಂದ್ಬಿಡ್ನಿ ಅಲ್ಲಿ ಬೋರಣ್ಣ ತೈಕ್ ಏ ಸುರೇಶ್ ಬೇಗ ಸೆಕೆಂಡ್ ಲೊಕೇಶನ್ಗೆ ಒಯ್ದ ನಮ್ಮ ಅಲಂಕಾರಡಿ ಓಕೆ ಪೋ ಸೀದಾ ಅಂಚೆ ಪೋ ಡ್ಯೂಟಿಗೆ ಪೋ ಸೀದಾ. ಭಾಗ್ಯ ರೇ ಪನ್ ಜಾಸ್ತಿ ನೋಡ್ತಿ ರಬ್ಬರ್ ತೋಟ ನಾಯಿ ಕಟ್ಟಿಲ್ಲ ಚಾನಲ್ ತೋಂದಿಲ್ಲ ಏರ್ ಮಾತ ಸಬ್ಸ್ಕ್ರೈಬ್ ಮಾಡ್ದಾರ ಅನ್ಸಬ್ಸ್ಕ್ರೈಬ್ ಮೂಲು ಮಹಾನಟಿ ಆಡಿಷನ್ ವಿದಾಡಿ వాళ్ళు డైరెక్టర్ల కెమెరాలను మూలేరు సురేష నా ఏ నాಯ್ದಮಗ ಏತು ಪಾತೆರೋಯ ಮನ್ಪಂದು ಕುಲ್ಲು ಅರ್ಥನೇ ಅಪ್ಪಜಿ ಮನುಷ್ಯನ ಲೆಕ್ಕನೆ ಮಲ್ಪ ನಾಯ್ದಲಗ ಈ ಕೆಲವು ನಾಯ್ದ ಪೆದಂಬು ದಾದ ಬನ್ನಗ ಅಕಲ್ ಇಲ್ಲ ಕೊಡಪುನ ತಂದು ಬಾಕಿದಾಗ ಇಲ್ಲ ಬತ್ತು ಕೊಡಪುನ ಓಕೆನಾ ಅನ್ನ ಬಾದಿರ್ಸಿ ಮೆಲ್ಲದವಲ್ಲಿ ಟ್ಯಾರಿಸ್ ದೊಂಬುಗ ಜಪ್ಪುಗ ಪನ್ನಗ ದೊಂಬುಲೆ ಎಜ್ಜಿ ಸೋದೇವ ಈತು ಬಲ್ಲಾಗ ಎಂತ ಆ ಒಂದುಂಡು ಅಂಚೆ ಪಾತಿರ್ಲಕ್ಕ ಇಜ್ಜಾಕಲ ಡೈಲಾಗ ಒಂದುಂಡು ಎದುರುಡು ಸ್ಕೂಲ್ ಉಂಡು ಸ್ಕೂಲ್ ಟೀಚರ್ ಪಾತಿರ್ನಗೆ ಉಂಡು ಅಕಲ್ ಪಾತಿರ್ನಗೆ ಏನು ಕಪ್ಪಾಯನ್ ಸುರಿ ಶಾನಾ
ಬಲ್ದು ಬಲ್ದು ಅದು ದೇ ಮೂಲು ಇಂಚೆತ್ತೋಳು ಇಂಚಾಯಲು ಯಾವುದಾದೆ ರೋಗ ಅವ ಅಜ್ಜಡ ಮಜ್ಜಿ ಉಂಡಾಕಿನ್ ಮಜ್ಜಿಗೆ ಎಂತಿ ಮೈ ಉಂಡಕ್ಕೆ ಇಜ್ಜ ಕಪ್ಪೆ ಆತಿ ಕಪ್ಪ ಯಾತ್ ಜಾತಿ ಒಂದು ಮೈ ಕಪ್ಪ ಬೊಲ್ದಾಂಡ್ ಈ ಪೋಲಾಡೆ ಲಿಬ್ಬಮ್ಗೆ ಸುಂದಕ ಮಜ್ಜುಂಡೆ ಏ ಒಂಜಿ ನುಮನ್ಪುಗನ ಇಡೆಗ್ ನೀರು ಪಾಡ ಕಪ್ಪ ಇಜ್ಜಿ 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 ಇಡೆಗ್ ಒಂಜಿ ನುಮನ್ಪುಗೆ ಇಡೆಗ್ ಒಂಜಿ ನೆತ್ತಲೆಕ್ಕ ಮನ್ಪುಗ ಸ್ಕದ್ನಾಗೆ ಎಂಚಿನ ಕರ್ತು ದಿನ ಅಲ್ಲ ಮೋನಿನ ಒಂಜಿಂಚೆ ಎಲ್ಲಿ ವಿಷಯ ಬಂದಾಗ ದಾದಿ ವಿಷಯ ಬಂದಾಗ ಇನ್ನಿತ್ತ ಕಂಟೆಂಟ್ ಆಯ್ನದು ಬೇಗ ಬರ್ಕೊಂಡು ಬಕ್ಕ ಒಂದಿತ್ತಲ್ಲ ಆಗ ಎತ್ತು ಬೇಗ ಬರ್ಕೊಂಡು ಗೊತ್ತಿಜ್ಜಿ ಬರ್ಕೊಂಡು ಬೇಗ ಬೇಗಡೆ ಪೊಕ್ಕಡೆ ನೀರ್ಯಾ ದಡ್ಡ ಪ್ರವೀಣ್ ಅವರ ಶಿಷ್ಯ ಶಿಷ್ಯ ಒಂದು ಡೈಲಾಗ್ ಹೇಳಿ ಯಾವುದಾದ್ರು ತಲೆಗೆ ಸ್ನಾನ ಮಾಡಿದ ಎಷ್ಟು ದಿನ ಆಯ್ತಾ ತಲೆಗೆ ಸ್ನಾನ ಮಾಡಿದ ಎಷ್ಟು ದಿವಸ ಆಯ್ತಾ ಅದು ಇರಡಕ್ಕೆ ಏನು ಅಲ್ಲ ತಲೆಗೆ ಬಚ್ಕೊಳ್ಳಿ ಡೈಲಾಗ್ ತಲೆ ಬಚ್ಕೊಳ್ಳಿ ಪೇಪರ್ ಹಚ್ಕೊಳ್ಳಿ ಕೂದಲಲ್ಲಿ ಒಂದು ಹಕ್ಕಿ ಗೂಡ್ ಕಟ್ಬೋದು ಸ್ಕೂಲಿಗೆ ಹೇಗೆ ಬರ್ಬೇಕಂತ ಗೊತ್ತಿಲ್ವಾ ನಾನ್ ಸೆನ್ಸ್ ಮಹಾನಟಿಗೂ ಪ್ರಿಪೇರ್ ಆಗೋದು ಥ್ಯಾಂಕ್ ಯು ಸುರೇ ಶಾನಾ ನ್ಯಾಚುರಲ್ ಆಕ್ಟಿಂಗ್ ಮಾಡ್ಬಿಡು ಬಂಗಾರ ಪೂರ ಅಡವದಿತ್ತು ಎಂದ ಹುಡು ಕರಿಯಮಣಿ ಟೆಕ್ನಾಲಜಿಯ ಏ ಒಂದು ಬೋಂಡಯ್ಯೋ ಎಣ್ಣೆಯೋ ಚಿಕ್ಕ BTS ఉన్నది ನೀರು ನೀರು ನೀವು ದೇವರೇ ಇತ್ತ ಅನ್ನಂದಿದೆ ಅವ್ರು ಪೌಡರ್ ಉಂಡೆ ಕೇಳಿ ಪೌಡರ್ ಅವು ಒಂದು ಕೋರಿ ಸಾಂಕ್ವೇರ ಕೋರಿ ಉಂಟು ಮಾರು ಅಂದದಿ ಇತ್ತ ಅಂದ ಗೌರವ ಗೌರವದಿ ಕಪ್ಪ ಸೈಡ್ ಬೊಲ್ದಾಂಡ್ ಈಕೆ ಇದ್ದ ಯುವತಿ ಇತ್ತೆ ಮೋಲ್ ರೆಡಿ ಆದಿಲ್ಲ ಏರಿಯಾ ಇನ್ನ ಇದ್ದ ಮಗ ಇಪ್ಪ ನಿನ್ನೆಲ್ಲ ಇರ್ಬೋದು ಕೊರಕು ಬಾಕಿ ಇಲ್ಲ ಬತ್ತ ಅವು ಅಡಿಗೆ ಅಂಟುಂಡು ಮಾರು ಅಂಬುರ್ಚಿಯ ರೆಡಿಯಾ ರೆಡಿಯಾ ಯಾ ಉಂದು ಉದದಿದೆ ಅವು ಇರ್ಗೆ ಪಂಪದ ಸ್ವಿಚ್ ಒಂದು ಎತ್ತೀನಿ ಅಂಚನೆ ನೆಟ ಮನ್ಪುಂದ ಅಂಚನೆ ಪೂಜಿಗೆ ನೆಟ ಇಂಚಿ ಕಡ್ಲೆಟ್ಟು ಪಾರ್ದೆನ ಸ್ಕಿನ್ ಸೋಕುದಿದ್ದಿತ್ತೆ ನಿಕ್ಕಲೆ ಅಜ್ಜರು ಇಂದು ಕಂದು ಕುದಿರುತ್ತೆ ಪೌಡ್ರ್ ಡೀಟ್ ಇದು ಅವು ಎಕ್ಸ್ಪೈರ್ ಡೇಟ್ ಅದನ್ನ ಪೌಡರ್ ಮಾಡಿ ಅಜ್ಜರ ಪೋತನ್ಗೆ ಬೇಳೆ ಮನ್ಸಿನ ಇಂಚಿನ ಅಲ್ಲ ಆಪ್ತವಿತಾರೆ ನಾಗವಲ್ಲಿ ಅವರೇ ಅಜ್ಜಡಿ ಕಂಗುಟ್ ಮರ್ದುಂಡಕ್ಕೆ ಏನಿಗೆ ಇತ್ತೆ ರೆಡಿ ಆಯಲು ಏ ಕೆಪರ್ಮೆಂಟ್ ಹೋಗ್ಬೇಡು ಕೆಮರನ್ ಈಚೆ ಬನ್ನಿ ಎಂತ ಮಾಡ್ತಿದ್ದೀರಿ ಆಚೆಲ್ಲ ಹೋಗ್ಬಿಡಿ ನಿಮಗೆ ಊರೆಲ್ಲ ಹೊಸತಲ್ಲಿ ಊದಲ್ಲ ಊರು ದಾದಿ ಅವು ಯಾವ ಎಸ್ ನಮ್ಮ ಇನ್ನಿತ್ತ ಒಂಜಿ ಶೂಟಿಂಗ್ ಬರ ಮುಗೀತದ ಇಲ್ಲಡೆ ಬೈದ ಇನ್ನು ಒಂಜಿ ಕಂಟೆಂಟ್ ಶೂಟ್ ಇತ್ತು ನಮ್ಮ ಗಮ್ಯ ಪ್ರೊಡಕ್ಷನ್ ಅಂದು ನಮ್ಮ SS ಆಚಾರ್ಯ ಯಾರನ್ನ ಒಂಜಿ ಬಾರಿ ಪುರ್ಲದ ಪ್ರೊಡಕ್ಷನ್ ಸ್ಟಾರ್ಟ್ ಮಾಡಿದ್ದೇವೆ ಐಟ್ ಕೆಲವು ಕಂಟೆಂಟ್ ಮಾತ್ರ ಬಿಡೋದಿಲ್ಲ ಎಡ್ಡೆ ನಾನು ತುಂಬಾಗಲ ಒಂಜಿ ಶಾರ್ಟ್ ಫಿಲ್ಮ್ ಬರೋ ಮಲ್ಪರೆ ಪ್ಲ್ಯಾನ್ ಉಳ್ಳೇರಿಗೆ ಅಂಚ ಆಯ್ತಾ ಶೂಟ್ ಆದ ಬತ್ತಿನ ಹತ್ರ ಓಕೆ ಗೈಸ್ ನಿಗಲ ಸಪೋರ್ಟ್ ಇಂಚನೆ ಪಡು ನೆಕ್ಸ್ಟ್ ಲಾಗ್ ಇರ್ತಿಕ್ಕ ಬಾಯ್